ಗೈಸ್ತುಲೆ ಅಮ್ಮ ಚಾ ಬರೊಂದುಲ್ಲೇರು ಪಿದರ್ದು ಪುಂಡಿ ಬೇಯ್ದಾತು ಜಂಗಲ್ನ ಅಂಚ ನೀರು ದೋಸೆ ತಿನ್ನೊಂದುಲ್ಲೇರಮ್ಮ. ಮೇಡಮ್ ಮಾಯ್ ಮನ್ಪ್ಲಿ ಬಕ್ಕ ಪಾತೆರ್ಗ ಮೇಡಮ್. ಗೈಸ್, ನಂಕಿನಿ ಸ್ಪೆಷಲ್ ಪುಂಡಿ. ಸೊ ಸಾನ್ವಿ ಟಿಫಿನ್ ಬಾಕ್ಸ್ಗೆ ಪುಂಡಿನೊಂಜಿ ಬುಡ್ದು ಬೇಗ ಊಲ ಪೊನಪುಜೆರ್, accept fruits. So ಅದಕ್ಕೋಸ್ಕರ ಪುಂಡಿನೊಂಜಿ ರಪ್ಪ ರಪ್ಪ ಎತ್ತ ಕಟ್ಟದ ಬೊಕ್ಕ ಸಾನೊಂದು ಲಕ್ಕಾಗ ನಮ್ಮ. ಕಾಂಡೆ ಕಾಂಡೆ ನಮ್ಮ ಇಲ್ಲಗ್ ಅಮ್ಮನ ನಾಡೊಂದು ಒಂಜಿ ಗೆಸ್ಟ್ ಬತ್ತಿತ್ತೇರು, ಅವ್ವೆ ನವಿಲು. ಅಮ್ಮ ಏಪಲ ನಮ್ಮ ಮಿತ್ತಡು ತೋಟಡು ಅರಿ ಪಾಡೊಂದಿತ್ತೇರು. ಸೊ ಇನಿ ಅರಿ ಪಾಡ್ದಿತ್ತಿಜೆರ್, ಅಂಚಾದ್ ಎಂಕಲ್ನ ನವಿಲು ಅಮ್ಮನ ನಾಡೊಂದು ಜಾಲ್ ಮುಟ್ಟಲ ಬತ್ತಿತ್ತುಂಡು. ಸೊ ಅಮ್ಮ ಅರಿ ಪಾಡಿ ಎರ್ತುಲೆ ಏತ್ ಶೋಕುಡು ತಿನ್ನೊಂದುಂಡು. ಸಾನ್ ಬಾಬಾ ಮಾತ್ರ ಜೆತ್ತಿತ್ತೇರು. ಗೈಸ್, ಎಂಗಲ ಸಾನ್ ಬಾಬಾ ಲಕ್ಕದ ಕುಲ್ದಿರ್ತುಲೆ. ವರ್ಷ ಬರೊಂದುಂಡು. ಎಂಚ ಪೋಪಿನಿ? ಪಪ್ಪಡಕ್ಕೆ ಏನು ಬೇರೆ ಸಾನ್ ಬಾಬಾ ಎಂಚ ಪೋಪಿನ್ ಪಪ್ಪ? ನಾನು ಅಂಚನೆ ಮಗ ನನ್ನ ಮರಿಯಲ್ಲತೆ ನನ್ನ ಬಶನೆ ಅಮ್ಮಲ ಪಪ್ಪಲ ರಡ್ಡ್ ಜನಲ ಬರ್ಪೇರಿ ರನ್ ಬುಡ್ರೆ ಅವೇ ಪೋಯ್. ಹಾ, ಬೇಗ ಬೇಗ. ಹಾ, ಗುಡ್ ಮಾರ್ನಿಂಗ್ ಬನ್ನಿ ಗೈಸ್. ನಕ್ಲಿ ಬಚ್ಚಿ ಬಚ್ಚಿ. ಗುಡ್ ಮಾರ್ನಿಂಗ್ ಬನ್ನಿ. ಗುಡ್ ಮಾರ್ನಿಂಗ್ ಬನ್ನಿ. ಒತ್ತರ ಬಲ್ಲಿ ಒತ್ತದು. ಹಾಂ, ಚೂರು ದೂರದಿಲ್ಲ ಎಂಚ. Good morning. ಸರಿ, ಬಾಯಂಗಾನಿಂಗಲ್ಲ ಬಂಗಾರ. Hi guys, good morning. Guys, ಸಾನ್ ಬಾಬದ ದೊಡ್ಡ ಮೇಯರೆ ಬೋತೇರು ಆತ ಜಕ್ಕೆ ಇರ ದೂರ ಪೋಯರುಂಡು. ದೊಡ್ಡನ ಮೀಯರೆ ಬಿಡುಪು ಜನಂಗಲ್ಲ ಬಂಗಾರ. ಓ ಗೈಸ್, ಎಂಕಲ್ನ ಸಾನ್ ಬಾಬದ ಫ್ರೆಶ್ ಅಪ್ ಮಾತಾಂಡು, ಶಾಮಿ ಕೈ ಬರೋ ಮುಗ್ಗಿದ್ಲಾಂಡು. ನಾನು ಮೊಗಲು ನೀರು ದೀತೆ ಎಂಗಲ್ಲ ಬಂಗಾರಿಗೆ ಬೆಚ್ಚ ಬೆಚ್ಚ ಪರಿಹಾರೆ. ಹಾಂ ಹಾಂ, ಎಂಗಲ್ಲ ಸಾನ್ ಬಾಬದ ಏಂಜಲ್ ಸ್ಕೂಲ್ ಪ್ರೈಸ್ ಸಿಗದನ್ನತ್ತೆ. ಅವೆ ನಿಕ್ಲೆ ತೋಜಾವೆ ಪನ್ಪಿನಾರು. ಸೊ ಮೂಲ್ ದೀತ ತುಲೆ ಸರ್ಟಿಫಿಕೇಟ್. ಸಾನ್ ಬಾಬಾಗ್ ಡ್ಯಾನ್ಸ್ ಮಂದಿನೇಗ ರೆಂಟ ಮ್ಯಾಮ್ ಕೊಡ್ತೀನತೆ. ಮ್ಯಾಮ್ಗೆ thank you ಬನ್ನಿ. Thank you. S, ಮೂಲ ಲಂಚನ ಪ್ರೈಸ್ ಕನ್ನಡು. ಹಾಂ. ಈ ಎಂಕಲ್ನ ಸಾನ್ ಬಾಬಾಗ್ ಕಾಡು ಲಕ್ಕಾದ ನೀರು ಪರ್ಪವನೇ ಮಲ್ಲ ಸಮಸ್ಯೆ. ಆಬ್ವಿಯಸ್ಲಿ ನಿಕಲ್ನ ಜೋಕುಲ್ನ ಇಂಚೆನೆ ಮಲ್ತೊಂದು ಪೇರು. ನಮ್ಮನ್ನು ಬಂಗ ದೆಪ್ಪುನು ಖಾಲಿ ಫುಡ್ದ ವಿಷಯಡು ಮಾತ್ರ. ಸರಿಕಟ್ಟು ನೀರು ಪರ್ಪುಜೆರು, ಸರಿಕಟ್ಟು ಬಂಜಿಗೆ ತಿನ್ಪುಜೆರು. ಸೊ ಈ ವಿಷಯಡು ಮಾತ್ರ ನಮ್ಮ ಒಂಚೂರು ಸ್ಲೋ ಆಪುಂಡು ಬೇಲೆಲು. ಗೈಸ್, ಎಂಗಲ್ನ ಸಾನ್ ಬಾಬದ ಬೇಲೆ ತುಲೆ. ಯಾನ್ ಒಂಚೂರು ಪುಂಡಿ ಕಂಡ್ರಂದು ಅಂಚಿ ಪೋಯಡ ಪೂರಾ ನೀರನ್ನು ಗೂಸುದು ಇದು ಒಚ್ಚ ಒಂದು ಲೇರು ಎಂಜಿನೇ ಸಾಲೆ ಪೋಡ್ದು ಮುಂದುವೇನ ಕೊಲ್ಲಮೆದ ಬೇಲೇರ್ನ. ಹಾಂ, ಏನೇ ಆತ ಎಲ್ಲಿ ಕುಂಟು ವಚ್ಚಾರ ಆಪುಂಡೆ. ಇತ್ತೆ ಅಂಗಿ ಮಿನಿ ಚಂಡಿ ಓಡು ಪಿಂಕ್ ಅನಗ್ ಬಿಡ್ಪೆ ನಾಲ್ ಹೇಳದೆ ಒಲೆ ತುಲೆ. ಒಂದೊಂದು ಖಾಲಿ ಆತನ ಬಾಟಲ್ ಒಂದೇನು ಕಂತದ ಐಕ ನೀರು ಜಿಂಜಾದು. ಹಾಂ, ಹೊಯ್, ಭಾರಿ ಜೋರ ಆತಲ್ಲ ಅಲ್ಲ. ಸಾನನ್ ಸ್ಕೂಲ್ ಬುಡ್ದು ಬತ್ತ ಇನಿ ಒಂಚೂರು ಮೋನೆ ಚಪ್ಪೆ ಬಂಗಾರದ ದಾಯಗನ್ ಗೊತ್ತುಜ್ಜಿ. ಬೊಕ್ಕ ಸ್ಕೂಲ್ ಹೊಡ್ಲ ತಂಬನ್ನಕ್ಕೆ ಏನ್ಮೆ ಅಂಚನೆ ಸಾನ್ ಬಾಬಾಗ ಸ್ಕೂಲ್ ಬುಕ್ ಪೂರ ಪ್ರೊವೈಡ್ ಮಂದಿ ಇರ್ತದೆ. ಬೈಂಡ್ ಪೂರ ಪೂರ ಪಾಡೋಡು ನಾನ ಓ ಪೂರ ಬುಕ್ ಉಂಡೊಂದು ಗೊತ್ತುಜ್ಜಿ. ತೂವೋಡು, ಸ್ಲೇಟ್ ಮಾತ ಅಕುಲೆ ಪೂರ ಕೊರ್ಪೇರು. ಅಂಚ ನಾನಿತ್ತೆ ಪೋಯಿ ನನ್ನ ನಮ್ಮ ನೆಕ್ಸ್ಟ್ the routine ಪೂರ ತೂಕ ಟಿಪ್ಸ್ ಎಲ್ಲ ಬರ್ಪುಂಡು ಇನ್ನುತ್ತ ವೀಡಿಯೋಡು ನಿಕೊಲ್ ಕೇಂದಿನ ಕ್ವಶನ್. ಸೊ ಪೋಯ್ ಗೈಸ್, ಇಲ್ಲ ರೀಚ್ ಆಯ. ಸಾನ್ವಿಗೆ ನಮ್ಮ ಬುಕ್ಸ್ ಕೊಡ್ತೇವೆ ತೂಲೆ ಮೂಲು. ಸೊ ಸ್ಲೇಟ್ ಉಂಡು, ಅಂಚನೆ ಲೇಬಲ್, ಅಂಚನೆ ಕ್ರಯಾನ್ಸ್ ಉಂಡು, ಅಂಚನೆ ಲೀವ್ ನೋಟ್ ಬರೆಪಿನ ಬುಕ್, ಅಂಚನೆ ಅಕಲ್ನ ಸೆಮಿಸ್ಟರ್ದ ಬುಕ್ ಪೂರ ಉಂಡು ನೆಟ್. ಅಂಚನೆ ಸಾನ್ವಿನ ಅಜ್ಜರ್ನ ಬುಕ್ ಉಂಡು ತುಲೆ. ಅಜ್ಜರ್ನ ಪುದರ್ದ ಬುಕ್ ಎಂಚಿನ ಅಜ್ಜರ್ನ ಬುಕ್ ಪುದರ್ದ ಬುಕ್, ಅಂಚನೆ ಅಜ್ಜಿನ ಪುದರ್ದ ಸಾಲೆ ಉಂಡು. ಅದೇ ರೈಸಿಯರ್ ನಿಕಲ್ ರಡ್ಡ್ ಜನ ರೈಸಿಯರ್ ರೈಸಿಯರ್ ಅಂದು. ಅಂಚನೆ ಕುಡೊಂಜಿ ಎಂಚಿನ ಬುಕ್ ಒಂದು numbers the 1 2 3 4 5 6 the numbers the book, ಅಂಚನೆ ಬೈಂಡ್. ಸೊ ಒಂದೇನಿತ್ತೆ ಸಣ್ಣ ದೊಡ್ಡ ಪಾಡುವೇನು ಬೈಂಡ್ ನೋಡೋಣ. ಜೈ. ಹಾಂ ಗೈಸ್, ಫೈನಲಿ ಅಮ್ಮ ಬೈ ಬೈಂಡ್ ಪಾಡಿ ಇರ್ತದೆ ಬುಕ್ಕುಗು. ಅಮ್ಮ, ಏತ್ ವರ್ಷ ಬೊಕ್ಕ ಪಾಡೊಂದುಲ್ಲಾರ್ ದುಂಬು? ಹಾಂ. 10, 15 ವರ್ಷ ಉಂಡ, 10, 15 ವರ್ಷ ಬೊಕ ಮಲ್ಲ ಮಲ್ಲ ಜೋಕುಲು. ಅಂದ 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 ಐತೆ ಪುಲ್ಲಿನ ಬೈಂಡ್ ಪಾಡೊಂದುಲ್ಲೆ ತುಲ್ಲೆ. ಮತ್ತೆ ರಾಜರೆಗ್ಲ ಅಪ್ಪಕ್ಕಗ್ಲ ಪಾಡುದು ಕೊರುವಂತಿನ ಒಂಜಿ ಟೈಮ್. ಇತ್ತೆ ಪುಳ್ಳಿ. ಇತ್ತೆ ಪುಳ್ಳಿಗೆ ಮೋಕೆದ ಪುಳ್ಳಿಗೆ. ಮೋಕೆದ ಪುಳ್ಳಿ. ಮೋಕೆ ಯಾಲೆ ಬಂದ್ಪಲ್ಲತ. ಹಾ, ಯಾನ್ ಇರ್ನ ಮೋಕೆದ ಕುಳ್ಳಿ. ಅಲ್ಲೇ ಪುಳ್ಳಿಂದ ಬರ್ತಿದ್ದಿ ನಂಗೆ ಅಂಚಕ್ಕಿ. ಅವೇ ಅವೇ ಆದಿಪ್ಪು. ಏ ಬಂದು ಕೊಡ್ತೀನಿ. ಏನ್ ಗೊತ್ತು, ಜಿಂಡಿಗಳು ಬಂದಾಗ ನಂಗೆ ಗೊತ್ತು. ಆಲೆ ಮತ್ತೆ ಪಂದಾನ್ಯ ಕೆಪ್ಪೆ ಪದದ ದೊಡ್ಡ ಯಾನೆ ಇರ್ನ ಮೋಕೆದ ಕುಳ್ಳಿ ಒಂದು ಉಲ್ತು ಬೊಕ್ಕ ಗೊತ್ತಾಳು ಅದು ಪುಳ್ಳಿ. ನಿಂಗೆಲ್ಲ ಸಾನ್ ಬಾಬಾಗ ಪಂಡ್ರೆ ಬರೋಂತುಜಿ ಪುಳ್ಳಿ ಪಂಡ್ರೆ ಬಾದ ಪುಳ್ಳಿ ಪನ್ಪಿನ ಬಗದ ಕುಳ್ಳಿ ಕುಳ್ಳಿ ಮನ ಅಂತೀನಿ ಎಂಗ್ಲೆ ವಾ ತೆಲಿಕೆ ಬರೋ ಅಂತುಂಡು. ಬಟ್ ಇತ್ತೆ ಕರೆಕ್ಟ್ ಆಂಡ್ ಬಂದು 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 ಕರೆಕ್ಟ್ ಆಂಡ್. ಪಾಪ ಇತ್ತೆ ಏನಮ್ಮ ಅಂತೊಂದುಂಡ ಸಾಲೆಡ್ ಗೊತ್ತಿಜ್ಜಿ. ಮತ್ತೆ ಬಾಡ್ದಿತ್ತನ್ ಗೊತ್ತಾಡೆ ಮೋನೆ. ಜಾಲ. ಅವು ಇನಿ ಅಮ್ಮೇರ್ ಬುಡ್ನೆ ತಾ ಒಲ್ಲ ಮೇಬಿ ಎಂಕುಲು ಓಡೆಗ್ಲ ತಿರ್ಗಾರೆ ಪೋಪನ ಅಂಚಲ ಬತ್ತಿಪ್ಪು ಚಾನ್ಸಸ್. ಮಂಡೆಗ್ ಅಮ್ಮಲ ಪಪ್ಪಲ ಒಟ್ಟಿಗೆ ಎಳ್ಳಿರು ಒಡಗ ಇತ್ತ ನನ್ ಬುಡ್ದು ಪೋಪೇರು ಟಾಟಾ ಅವ ಯಾನ್ ಒಡ್ತೆ ಬುಡ್ದು ಬತ್ತನ ನಲ್ಲಿಗೆ ಮ್ಯಾಟ್ರ್ ಆಪುಜಿ. ನೀರು ಕುಡ್ದಲೆ ಗೊತ್ತಾಪುನ. ಇನಿ ಬರ್ಸ ಬರ್ಸ ಎಂಚಿನ ಎಂಕುಲು ಪುದಾರ್ದಾನಾಗ ದೊಂಬು ಶೋಕುಡು ದೊಂಬು ಕಾಯ್ದಂడి. ಅದಕ್ಕೋಸ್ಕರ ಬರ್ಸ ಉಂಡು ಬಂದು ಪೋಯಿನಿ ಇದನ್ನ ಎಂಕುಲು ಪೋಪುಜ ಅಂಚ ತೂಕ ಸಾನು ಬರಡು ಅಳ್ಳನಿಗೆ ಏನು ಗದ ಅದ ಅಂತ ಅದೇ. ಹ್ಞೂ, ಎಂಕಲ್ನ ಅಮ್ಮಗ ಒಂಜಿ ಫಂಕ್ಷನ್ ಬರಂಡು ಅಲ್ತ ಬೊಕ್ಕ ಒಂಜಿ ರೀಲ್ಸ್ ಮಲ್ಪರಂಡು ಗೈಸ್. ಒಂಜಿ 2 ಡೇಸ್ ಬುಡ್ದು ಅಪ್ಲೋಡ್ ಆಪುಂಡು. ಸ್ಪೆಷಲ್ ನಮ್ಮ ಒಂಜಿ ವೆಜ್ ಸಾಂಬಾರ್ದ ಪೊಡಿ ಪಾರ್ದು ಮಲ್ಪುನ ಅಂಚಿನ ಒಂಜಿ special recipe. Already ನಿಕುಲು ನಮ್ಮ ಫುಲ್ ಬ್ಲಾಗ್ ತೂದುಪ್ಪಾರು. ಹಾಂ, ತೂದುಪ್ಪಾರು. ಬಟ್ ಒಂಜಿ moms kitchen Kannada channel first ಪಾಡೊಂದಿಲ್ಲ. So ತೂದಿತ್ತಿಜಾರಡ ತೂ ಅಲ್ಲೇ moms kitchen, moms kitchen Kannada ಚಾನಲನ್ನು ಗಲ್ಗೆ ಕೊರಪೋದು ಚೆಕ್ಔಟ್ ಮತ್ತೊಂದು ಪ್ಲೀ ಅದೇ. ಇನಿ ನಮ್ಮ ಮಾಮ್ಸ್ ಕಿಚನ್ ಏನ ಮಾತ ಪ್ರೊಡಕ್ಷನ್ ಆವೊಂದುಂಡು ಅಂತ ನಿಕ್ಲೆಗ್ ತೋಜ್ಪಾವೆ. ಇತ್ತೆ ಆಲ್ರೆಡಿ ಮುಲ್ಲು ಪ್ಯಾಕೇಜಿಂಗ್ ಕೆಲಸ ಆವೊಂದುಂಡು ತೂವೊಂದು ಪರಂಚನೆ. ಕೆಲವು ಬಗೆತ ಪೆದ್ಮೆದಿ ಮರ್ದಲ ಇನಿ ರೆಡಿ ಆತಂಡ್. ಫಸ್ಟ್ ಒನ್ ಮನಾರ ಮರ್ದಲ ರೆಡಿ ಆತಂಡ್. ಅಂಚನೆ ಜೋಕುಲೆಗ್ ಹೆಲ್ದಿ ಆದ್ ಮಲ್ಪುನಂಚಿನ dry fruits poha laddu, rice laddu, ಅಂಚನೆ ರಾಗಿ ಲಡ್ಡು, ಈ ಮೂಜಿ ಬಗೆತ ಲಡ್ಡುಲ ನಿಕ್ಲೆಗ್ ಫ್ರೆಶ್ ಫ್ರೆಶ್ ಆದೆ ದುಮ್ನಾನಿ ಮಲ್ತದ ಮನದಾನಿ ಅಂಕುಲು ಸೆಂಡ್ ಮನ್ಪುವ. ಸೊ ಬೋರ್ಡ್ ಸ್ಕ್ರೀನ್ ಬರೊಂದುಪ್ಪುನ ನಂಬರ್ಗ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಗೈಸ್, ಫೈನಲಿ ಮೂಜಿ ಮರ್ದು ರೆಡಿ ಆತಂಡು. ಒಂಜಿ ಪೇಡ್ಮೆದಿ ಕೊರ್ಪಿನ ಅಂಚಿನ ಓಮ ಮರ್ದು, ಅಂಚನೆ ಮೆಂತೆ ಮರ್ದು, ಬೆಳ್ಳುಳ್ಳಿದ ಮರ್ದು. ಬೆಳ್ಳುಳ್ಳಿದ ಮರ್ದಲ್ಲೇ ಗೈಸ್ ಇಂಚ ಬರ್ಪುಂಡು. ಸೊ ತುಂಡು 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 ಬೆಳ್ಳುಳ್ಳಿ ಮಾತ ಉಪ್ಪುಂಡು ಐಟ್. ಇತ್ತೆ ಈ ಮೂಜಿ ಮರ್ದೆಲ್ಲ ಜಿಂಜಾರೆ ಉಂಡು ಬೇತೆ ಬೇತೆ ಕ್ಲೇಕ್ ಕೊರ್ರೆಗ್. ಓಮ ಮರ್ದು, ಮೆಂತೆ ಮರ್ದು, ಮೆಂತೆ ಇಡ್ತುಲಿ full dry fruits ಉಂಡು, ಅಂಚನೆ ಬೆಳ್ಳುಳ್ಳಿದ ಲೇಹ. ಸೊ ಇತ್ತೆ ಹೋಮದ ಮರ್ದು ಜಿಂಜ ಒಂದುಲ್ಲೇರು. ಬೋರ್ಡುಡ ಸ್ಕ್ರೀನ್ ಬರೋದಕ್ಕೂ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಂತದ್ದು ಬೈ ಮಲ್ಕೊಳ್ಳಿ ಗೈಸ್. ಈ ಪೆದ್ಮೆದಿ ಮರ್ದು ಬೊಕ ಲಡ್ಡು ಅತ್ತಂದೆ ಮಾತ ಮಸಾಲ ಪೌಡರ್ಲ ಅವೈಲೇಬಲ್ ಉಂಡು. ನಿಕಲೆಗ್ ಓವು ಮಸಾಲ ಬೋಡು ಅವು ಮಸಾಲ ಪೂರ ನಮಡ ತಿಕ್ಕೊಂಡು. ಇತ್ತೆ ಪೂರ ಮರ್ದನ್ ಮೂಲು ಪ್ಯಾಕ್ ಮಂತದೀತ. ಅಂಚನೆ ರೆಡಿ ಉಪ್ಪುನ ಮಸಾಲ ಪೂರ ಮೂಲುಂಡು ತುಲೆ chicken sukka, kebab masala, fish fry ಮತ್ತಂದೆ ಜೋಕ್ಲೆಗ್ ನೀಡ್ ಉಪ್ಪುನಂಚಿನ ರಾಗಿ ಸರಿ, multigrain Cerelac, instant Cerelac, magic mix, ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್, ಈ ಐನ್ ಬಗೆತ ಬೇಬಿ ಪ್ರೊಡಕ್ಟ್ಸ್ ನಮಡ ಅವೈಲೇಬಲ್ ಉಂಡು. ಸೊ ವರಿ ಮಂತೊಂದಿತ್ತಾರಡ ಬೇ ಬಾಲೆಗ್ ದಾದ ಕೊರ್ಪಿನಿಂದ ಎನ್ನು ಅಂತಾರಡ, ಸೊ ಐಕ್ಲ ನಮಡ ಉಂಡು. ಅಂಚನೆ ಪುಳಿ ತೊಪ್ಪಡ್ಲು ಉಂಡು ಗೈಸ್. ಇತ್ತೆ ತೂವೊಂಬತ್ತರತ ಆ ಪ್ರೊಡಕ್ಟ್ಸ್ ಪೂರ ಬೋರ್ಡ ಸ್ಕ್ರೀನ್ ಬರೋದಕ್ಕೆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಲ್ಪಲೆ. ಅಂಚನೆ ನಿಕುಲು ಕಾಲ್ ಮಲ್ಪುವಾರಡ ಆ ನಂಬರ್ಗೆ ವಾಟ್ಸಪ್ ಕಾಲ್ ಮಲ್ಪಲೆ. ನಾರ್ಮಲ್ ಕಾಲ್ ನಮಕ್ ಮುಲ್ಪ ಆಗೋಜಿ, ಅಂಚೆ ಅದು ವಾಟ್ಸಪ್ ಕಾಲ್ ಮಲ್ಪಲೆ. ಸೊ ಅಂಚನೆ ಮುಲು ಮಂಜೋಲು ಎಲ್ಲ ದೆತ್ತೊಂದುಲ್ಲ ಮೋಡ ಆತಂಡು. ರಾಜರ್ಲ ಬತ್ತೇರ್, ರಾಜೇರ್ ಪಾರ್ಸೆಲ್ ಕೊಡ್ದು ಬತ್ತೇರು ಕನ ಸಾನ್ ಬಾಬುನಂಜಿಲ್ಲ ಅಪ್ಪಲ ತೊಂಬರೋಡು. ಅದೇ ಓಡಿ ಓಡಿ ಹೌದಾ? ಅದೇ ಕಾಲು ಮಮ್ಮಮ್ಮ ಕಂತಾರ. ಹ್ಞೂ, ಸಿಂಗಲ್ ಸಾನ್ ಬಾಬು ಬತ್ತಿರ್ತಿಲ್ಲ ಸ್ಕೂಲ್ ಹಿಡ್ದು ಇಲ್ಲಪ್ಪ. ಏ ಹಾಂ ಮಾತ ಬೈತಿರತ್ತೆಲ್ಲ ತಂಪಾರೆ ನಮ್ಮಲ್ಲಿ ಪೋಯಿ ಬಶ ಮುಂದುಲೆ ಮೋಡಬಾರ್ದನ್ ಪಯ್ಯತಾ ಜೈ. ಎಂಗಲ್ಲ ಸಾನ್ ಬಾಬದಲ್ಲ ಅಮ್ಮೇರ್ನಲ್ಲ ದಾದನ ಮೋಕೆ ಅವನ್ ತುಣ್ಣಿಕಲ್ಲ. ಓ ಗೈಸ್, ಎಂಗಲ್ಲ ಸಾನ್ ಬಾಬಾಗ ಇತ್ತೆ ಸ್ಕೂಲ್ ಹಿಡ್ದು ಬತ್ತೀನಿ ಪಪ್ಪಾಯ ಒಂಜಿ ಕೊರ್ರೆ ಉಂಡು ಎಂಗಲ್ಲ ಬಾಬಾಗ. ಅವಳು ಪಿರೋಡು ಅಮ್ಮತುಲೆ ಮಂಡೆ ಪೂಜೆ ಇಡೇಟ್ ಇಡೇಟ್ ಮಂಡೆ ಪೂಜೆ ನೆಂಚ ಸಣ್ಣ ದೊಡ್ಡ she ಯಾವ್ದು ನಕ್ಕುನು ದೆಕ್ಕೊಡತೆ ದೆಕ್ಕೊಡತೆ. ಪಪ್ಪಾಯ ಜ್ಯೂಸ್ ಮನ್ಪುಗಾನೆ ಪೋಣ್ ಪೋಣ್ ಪಪ್ಪಾಯ ಪೋಂಡ್ ಅಂಚಿ ಪಪ್ಪಾಯ ಜ್ಯೂಸ್ ಮನ್ಪುಗಾನ ಓ ಮಪ್ಪುಗಾನೆ ಪುಯ್ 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 ಮಪ್ಪುಗ. ಗೈಸ್, ಫೈನಲಿ ಎಂಗಲ್ನ ಸಾನ್ ಬಾಬದ papaya ready and O shapes ಉಂಡು ಸಾನ್ವಿ ಪೂರ ಪಪ್ಪಾಯ ಪೂರ ಅಲ್ಲೇ ಹಾಟ್ ತಿಂದಿರಂಗಲ್ಲ ಬಾಬಾ. So heart shape ಉಂಡು, ಸ್ಟಾರ್ ಉಂಡು, ಪೂರ twinkle twinkle little stars. ಒಮ್ಮಿಲ್ಲ ಛಪ್ ಛಪ್ಪ ಕೊರಡೆ ಪೆಟ್ಟು ಅದೇ ತುಲೆಂಕಲ್ನ ಸಾನ್ ಬಾಬಾ ದೊಡ್ಡನ ಬೆರಿ ಬತ್ತದೇರು. ದೊಡ್ಡ ಕುಕ್ಕುದ ಚಟ್ನಿ ಮಂತೊಂದು ಇಲ್ಲೇರು. ಅದೇ ದೊಡ್ಡ ಇತ್ತೆ ಒಂಜಿ ಮರ್ದ್ ಬಿದಾರ್ದೇರು. ಹೆಂಗಲ್ಲ ಸಾನ್ ಬಾಬಾ ಬರ್ಪೇರಿಗೆ ಪಿರ ಆವಡೆ. ತುಲೆ ಇಜಿನ ದೊಡ್ಡಲ್ಲ ಬೊಡ್ಚಿ ದಾಲ ಬೊಡ್ಚಿ ಸೀರೆ ಪತ್ತೊಂದು ತುಲೆ. ದಾನೆ ಮಗ ದೊಡ್ಡ ದಾಗ್ ದೊಡ್ಡ ಇಷ್ಟ. ಅಂದ ಎಂಚ ಇಷ್ಟ? ಜೋರಿಗೆ ದೊಡ್ಡ. ನಾನು ದೊಡ್ಡ ನಟ್ಟು ಪೋಪು ಜೋರು. ದೊಡ್ಡ ಜೋರಿಗೆ, ದೊಡ್ಡ ಜೋರಿಗೆ. ಇತ್ತೆ ದೊಡ್ಡ ಲೆತ್ತ ಪೊಡ್ಡ ಒಂಜಿ ಸಾಂಗ್ ಪನೊಡಿಯರು. ಚಾಯು ಯಯೋ ಯಾ. ಅವ್ವ ಸಾಂಗ್ ಸರಿ ಪನ್ಲೆ ಸಾಂಗ್. ಓ ಸಾಂಗ್ ಪನ್ಪ ಜೋಕ್ಲೆಗ್ ಒಂಜಿ ಕಲ್ಪಾಲೆ ಸಾಂಗ್. ಚಾತಿ ಜಿಯವ. ಜನಗಣ ಬನ್ನಿ, ಜನಗಣ. ಜನಗಣ ಬನ್ನಿ. A B C D E F G H I J K L M E Y S U. Q R S T T O. ಕೂಡ ಅಂಚು ತೂಪಿ ನೀರು ಪಾರ್ ವಾರಂದು. T U V W X I R G L M A B C. Next time on to Tinges. Sing with me. Finally San Baba fresh ಆದ್ ಇತ್ತೆ ಬರೆಯರೆ ಕುಲ್ದಿರ್ದು ತೂವೊಂದುಪ್ಪರ್. ಎ ಬಿ ಸಿ ಮೂಜಿ ಲೆಟರ್ಸ್ ಇತ್ತೆ ಎಂಕಲ್ನ ಸಾನ್ ಬಾಬಾಗ್ ಬರ್ಪುಂಡು. ಇತ್ತೆ ಡಿ ಲೆಟರ್ ಉಲ್ಲೆರ್ ಎಂಕಲ್ನ ಬಂಗಾರ. ಲೈನ್ಸ್ ಮಾತ್ರ ಓಲು ಓಲು ಬರೆಪೆರ್, ಬಟ್ ಇತ್ತೆ ಮಲ್ಲೆ ಇಜ್ಜಿ ಪಂದ್ ಕೆಲವು ಪೇಜಿನ ಒಚ್ಚಾದ್ ಒಚ್ಚಾದ್ ಬರೆಪಾವೆ. ಬಟ್ ಇತ್ತೆ ಒಂಚೂರು ಅರೆಗೆ ಬುಡ್ದು ಬುಡ್ತೆ ಈರೆ ಬರೆಲೆ ಅಂದ್ ಪಂದ್. ಒಂತೆ ಉದಾಸೀನ ಉಂಡು ಎಂಕಲ್ನ ಸಾನ್ ಬಾಬಾಗ್ ಬರೆಯರೆ, ಅಲ್ಪ ಅಲ್ಪ ಉದಾಸೀನ ಆಪುಂಡು. ಸೊ ಇಂಥ ವ್ಲಾಗ್ ಈತೆ ಗೈಸ್. ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಆಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಮಾತ್ರ ಮಾತ ಪೊರ್ಚಿ. ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಎಲ್ಲ ಬೈ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಗೀತಾ ಸುವರ್ಣ ಮೇರ್ ಪಾಡ್ದಿರ್ ಸೂಪರ್ ಬ್ಲಾಗ್ ಅಂತ ಬಂದು. ಸೊ thank you ma'am. ಇಂಚನೆ ಕಮೆಂಟ್ ಪಾಡೊಂದು ನಿಕಲ್ ನಮ್ಮ ಓಕೆ ಸಪೋರ್ಟ್ ಏಪಲ ನಮ್ಮ ಮಿತ್ತು ಉಪ್ಪಾಡು. Thank you, thank you so much.